ಮಿತ್ತು ಮೇರಿ ಲೋಕ ತೀರ್ಥಮಣ್ಣುಡು ಉದ್ಯವೆಂದಿನ ಲೆಕ್ಕ ಆನಿಕಾಲದ ಸತ್ಯ ಇನಿಕಾಲಡು ಜನತ ರೂಪೊಡು ತೋಜಿನ ಲೆಕ್ಕ ಪಿಜಿನೊಂಜಿ ಮಾಯಕಂದ ಲೋಕಗು ದಾರೆಗಟ್ಟಿನ ಲೆಕ್ಕ ಪುದೆ ಕಾಣಿಕೆ ಒಲಿಯೊಂದು ಬತ್ತದು ಈ ಮಣ್ಣ ನಿಲೆಟ್ಟು ಉಗ್ರಾಣದ ಹೊರಟು ಕೂಡೊಂದು ಅವಳು ಸಿರಿಸಿಂಗಾರ ಒಂದು ಜನಕ್ಕೆಲ್ಲ ಮನಸ್ಸಿಗೆ ಗೆಲ್ಮೆನನ್ನು ಗೊಲ್ಮನನ್ನು ಕೊರೊಂದು ಬೊಕ್ಕ ಅಪ್ಪೆ ದೇವಿನ ಅನುಗ್ರಹದ ಚಿತ್ತ ಪ್ರಕಾರ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವಗ್ ಎಡ್ಡೆಪ್ಪುದ ಕಡಿರುದ ಮದಿಪು ಕೊರುಪುನಂಚಿನ ವೇಳ್ಯು ಅಂಚಾದು ಪುನಗ ಈತು ಪೊರ್ಲುದ ಲೇಸನ್ ಅಟ್ಟಣೆ ಮಲ್ತದು ಧರ್ಮಗೊಂಜಿ ರಾಷ್ಟ್ರಗೊಂಜಿ ಬೆರಿಸಾಯದ ಪೊಲಬು ಕೊರುಪುನಂಚಿನ ಬೇಲೆ ಮಲ್ತಿನಂಚಿನ ಈ ಭಾಗದ ಅಮ್ಮೆಂಬಳದ ಮಜ್ಜಿತ್ತ ಮಾತೆರೆಗಳ ಈ ಸಮಿತಿಡು ಏರು ಪೂರ ಎದುರುಡುಪಿರವುಡು ಬೆನೊಂದುಳ್ಳೇರ ಅಕ್ಲೆ ಮಾತೆರಗೆ ಸೇರಿನ ಮಾತೆರಕಲು ಒಂಜಿ ಜೋರಾದ ತಾಟಿ ಬಟ್ಟುದು ಅಭಿನಂದನೆ ಕೊರ್ಕ ಸಂತೋಷಣ್ಣ ಬಾರಿ ಪೊರ್ಲುಡು ಬೊಕ್ಕ ಸುರುತ್ತ ದಿನಕ್ಕೂ ಅತ್ಯವಶ್ಯ ಬೊಕ್ಕ ಪ್ರಸ್ತುತ ಆಪುನಂಚಿನ ಪ್ರಾಸ್ತಾವಿಕ ಪಾತೆರನ್ನು ಪಂಡೇರು ಅನ್ನ ಪಾತೆರ ಅವು ಅನುಭವದ ರಸಕಾವ್ಯ ದಯಪಂಡ ಆ ಕೊಡಿ ಕಡೆಕ್ ದುಂಬು ಪಿರೋಗ ಇತ್ತದು ಮೂಲು ನಡೆತ್ತಿನಂಚಿನ ಬುಳೆಚಿಲನ್ನು ದಿಂಜ ಕೈತಾಲದ ಐತ ಸ್ಪರ್ಶ ಹರ್ಷನ್ ಗೆತ್ತೊಂದು ಬತ್ತಿನಾರು ಅಂಚಾದು ಮುಲ್ತ ಜನಕ್ಕೆಲ್ಲ ಮನಸ್ಸುಡು ದಾದ ಉಂಡ ಐನು ಪೊರ್ಲುದ ಪಾತೆರದ ಹೊರಟು ಕೆಬಿ ಇಂಜಾವಂಡ ಬಂದುಲೆ ಈ ಸಾನ್ನಿಧ್ಯ ಏತು ಪೊರ್ಲು ಪನ್ಪುನೈಕು ಒಂಜಿ ರಡ್ಡು ಪಾತೆರ ದಯ ಮಲ್ತದು ಕೆಬಿ ಕೊಂಡೆ ಮಲ್ತದು ನಿಖಲಕೇನು ಮಹಾಮಾಯಿ ಬೊಕ ಮಜಿ ಮಹಾಮಾಯಿ ಪನ್ಪುನ ಶಬ್ದ ತೂಕ ಮಹಾಪಂಡ ಮಲ್ಲ ಅಂದರ್ಥ ಎತ್ತರವಾದದ್ದು ಮಲ್ಲ ಅಂದ ಮಾಯೆ ಪಂಡ ವಾಸ್ತವದ ಪ್ರತಿಯಾದುಪ್ಪುನವು ಕಣ್ಣಿಗೆ ತೋಜಂದಿನವು ಅಗೋಚರವಾದುಪ್ಪುನವು ಅಂಚನೆ ಮಜ್ಜಿ ಪಂಡ ಕಪ್ಪು ಕರಿ ಇಂದರ್ಥ ಭಸ್ಮ ಮುಖೇನ ಮೂಲು ಪ್ರಸಾದ ಕೊರೊಂದಿತ್ತಿನ ಆನಿದ ಕಾಲದ ಕಟ್ಟು ಪ್ರಕಾರ ಅವು ಮಜ್ಜಿ ಸಂಜೀವಿನಿ ಸದೃಶವಾಯಿನಂಚಿನ ರೂಪೊಡು ಬಳಕೆಗೆ ಬೈದವು ಆ ಕಪ್ಪುದ ಕರಿತ ಮಜಿಲ ಅವು ಶ್ಯಾಮಲ ವರ್ಣ ಉಪುನವು ಶಾಸ್ತ್ರಂಚ ಪನ್ಪುಡು ಪಂಡ ಶ್ಯಾಮಲಾತೋ ಗೂಢವರ್ಣ ಪಂಡ ಈ ಕಪ್ಪು ಪನ್ಪುನವು ಗೂಢವಾಯಿನವು ಮಾಯೆ ಪನ್ಪುನವುಲ ನಿಗೂಢವಾಯಿನವು ಅಂಚಾದು ಮಾಯೆ ಬೊಕ್ಕ ಮಜಿ ಇಂದು ರಡ್ಡೆಕ್ಕು ಒಂಜಿ ಅವಿನಾಭಾವತೆ ಉಂಡು ಬೊಕ್ಕ ಐಡುದುಲ ವಿಶೇಷವಾಯಿನ ಒಂಜಿ ಜಗದ್ರಹಸ್ಯನು ಕಣ್ಣೆದುರು ಸಾರ್ಪತ್ತಿ ಮಲ್ಪುನಂಚಿನ ಗಳಿಗೆ ಇನಿ ಪುಣ್ಯದ ಕಳಟ ಆತನದು ನಮ್ಮ ಹೆಣ್ಣೋಳು ಬಂದುಲೆ ಇಡೀ ಲೋಕೋಡು ಶಕ್ತಿ ಆರಾಧನೆ ಪನ್ಪುನು ಎಂಚ ಉದ್ಯ ಬಂದನು ಪನ್ಪುನಂಚಿನ ಕಲ್ಪನೆ ಭಾರಿ ಚೋದಿಗ ಯಾಪದೇವೇರು ಪನ್ಪುನ ಆರು ಉದ್ಯ ಬಂದೇರು ಪಂಡ ಆನಿದ ಕಾಲೋಡು ಬುಳೆಟ್ಟು ಮಲ್ಲ ಬುಳೆ ಅತಿಕಾರ ಬುಳೆ ಪದ್ದೆಯಿಡು ಮಲ್ಲ ಪದ್ದೆಯಿ ಕುರಿಜಾತ್ ಬಂಗಾರು ಉಪ್ಪುನಂಚಿನ ಜನಕಲೇನ ಮಲ್ಲ ಪದ್ದೆ ಉಪ್ಪುನಂಚಿನ ಸೇರಿಗಡು ಉಪ್ಪುನಂಚಿನ ಜನಕಲ್ಲ ತುಳುವ ರಾಜ್ಯೋ ಐತ ಒಟ್ಟಿಗೆ ಉದ್ಯವೆಂತಿನಂಚಿನ ಪಂಜುರ್ಲಿ ಪನ್ಪುನಂಚಿನ ಆದಿಮೂಲದ ದೈವ ಇಂಚ ಉದ್ಯವೆಂದಿನಂಚಿನ ಕಾಲೋಡು ಎಂಚ ಕದಿಕೆ ಪುಟ್ಟುನ ಕಾಲೋಡು ಈ ಭೂಮಿ ಉಂಡಾಂಡೋ ಆನಿದ ಕಾಲೋಡ್ದೆ ದೇವೇರು ಪನ್ಪುನಂಚಿನ ಶಕ್ತಿ ಬತ್ತನಿಗೆ ಎಂಚ ದೇವೇರು ಉಳ್ಳೇರೆಂದು ಕೇಂಡ ಆಯ ರೂಪನೆ ದಾಂತಿ ಬಣ್ಣ ಲಕ್ಷಣ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ಒರ್ಮೆಲಾ ಜಿಂಜೊಂದಿ ನೀಡಿ ಕೈಕ್ ಎಕ್ಕಂದಿ ಸಿರ್ಕಂದಿ ಮುರ್ಕಂದಿ ಬಚ್ಚಂದಿ ಬಾಡಂದಿ ದಾದನ ಒಂಜಿ ಉಂಡುಗೆ ಈ ಲೋಕ ಪನ್ಪುನಂಚಿನ ಮಲ್ಲ ಬಿತ್ತು ತನುವಾದು ಅಣಲೆದರಿದು ತೆಗಲು ಕೊಡಿತದು ಪೀಂಕದು ಭೂಮಿಗೂ ಬೇರಾದ ಜಪುನಗ ಅವು ದಾದಾಂದು ತೆರಿಯಂದಿನ ಜನಕುಲು ಉಂದೇ ಬೇರು ನಂಬುಲೆ ಎಂದು ಪಂಡಿರಿಗೆ ಉಂದೇ ಬೇರು ದೇ ಬೇರು ನಂಬುಲೆ ಪಂಡಿರಿಗೆ ಅವು ಬೊಕ್ಕ ದೇವರಾಂಡಿಗೆ ಪಾತಾಳದಿಂದತ್ತ ನಿಮ್ಮ ಶ್ರೀಚರಣ ಆಕಾಶದಿಂದತ್ತ ನಿಮ್ಮ ಶ್ರೀ ಮುಕುಟ ಅದಮ್ಯ ಅಗೋಚರ ಅಪ್ರತಿಮ ಲಿಂಗವೇ ಎನ್ನ ಕರಸ್ಥಳದೊಳು ಬಂದು ಚುಳುಕಾದಿರಯ್ಯ ವಚನಕಾರರು ಪನ್ಪೇರು ಸಾವಿಲ್ಲದ ರೂಹಿಲ್ಲದ ಚೆಲುವಂಗೆ ಆನು ಒಲಿದೆ ಅವ್ವ ಕುಲಸೀಮೆ ಇಲ್ಲದ ನಿಸ್ಸೀಮ ಚೆಲುವಂಗೆ ಆನು ಒಲಿದೆನವ್ವ ಇಂಚ ಗಡಿರೇಖೆ ದಾಂತಿನ ನಿತ್ಯ ನಿರಂಜನವಾಯಿನ ನಿರಾಕಾರವಾಯಿನ ಸ್ವರೂಪ ದೇವೇರು ಇಂಚ ದೇವರ ಕಲ್ಪನೆ ಬನ್ನಗ ಐಟು ಪೊಣ್ಣು ಪನ್ಪುನವು ದೇವರಾತಿನ ವಿಶೇಷತೆ ನಮ್ಮ ತಿರಿಯೋಳು ಬಂದುಲೆ
ಆನಿದ ಕಾಲೋಡು ಈ ಭೂಮಿ ಹಿಡಿದು ಫಲ ಬುಳೆಸೆಲೆ ಪೊಲಿದೊಂದಿನಂಚಿನ ಜನಕುಲು ಭೂಮಿ ಕೊರ್ಪುನ ಸಂಪತ್ತು ಫಲಲ ಒಂಜೆ ಅಪ್ಪೆ ಕೊರ್ಪುನಂಚಿನ ಮಿರೆಪೇರುಲ ಒಂಜೆ ಎಂದು ಗೆರೆತೆರಿಗೆ ಅಂಚಾದ ಭೂಮಿದ ಸಸ್ಯಧಾರಣೆ ಪೊಣ್ಣನ ಗರ್ಭಧಾರಣೆ ಪನ್ಪುನೇಕು ಒಂಜಿ ಸಮನ್ವಯತೆ ಬತ್ತುಂಡು ಐಕ್ ವಿಶೇಷವಾಯಿನ ಆರಾಧನೆ ಸ್ವರೂಪ ಬತ್ತುಂಡು ಪೊಣ್ಣುದ ಹೊರಟು ಆರಾಧನೆ ಪನ್ಪುನ ಪ್ರಾರಂಭ ಅಂಡಿಗೆ ಏತ್ ವಿಶೇಷ ತೂಕ ಆ ಪೊಣ್ಣು ರಾಜ್ಯಾಡಳಿತ ಕಾಲೋಡು ದಂಡದ ಕೊಳಗದ ಕಳೋಟು ಆಣು ಪೋನಗ ಇಡೀ ಬೆನ್ನಿಬೇಲೇನು ಕುಲಸೀಮೇನು ಕುಟುಂಬದ ದೇಕಿನ ತೂಪುನಂಚಿನ ಜಬುದಾರಿ ಹಿಡಿತಾಳು ಅಪಗ ಆ ಪೊಣ್ಣುನ ಮಾಯಕಂದ ಸ್ವರೂಪ ಮೃದುವಾಯಿನಂಚಿನ ಧ್ವನಿ ಆಲ್ನ ಸಾಮರ್ಥ್ಯಗೆ ಪ್ರಸವ ಸಾಮರ್ಥ್ಯ ಇಡೀ ಕುಟುಂಬನ ತೂಪುನಂಚಿನ ದೇಕಿ ಇಂದು ಮಾತ ಜನಕಲ್ನ ಉಳಯಿಡು ಆಲೊಂಜಿ ಅದ್ಭುತ ಶಕ್ತಿ ಪನ್ಪುನ ಕಲ್ಪನೆಗೆ ಕಾರಣ ಇನಿ ಕೋಡತ್ ಪೊಣ್ಣು ಪನ್ಪುನ ಆರಾಧನದ ಸ್ವರೂಪಗೆ ಬತ್ತೀನಿ ಮಾಮಾಯಿಲ ಪೊಣ್ಣನ ಆರಾಧನೆ ಎತ್ತು ಸಾಮ್ಯತೆ ಎಂದು ಪಂಡ ಆನಿ ವೇದ ಕಾಲೋಡು ನಮ್ಮ ಸಾಮಾನ್ಯವಾದಿ ಹಿಂದೂ ಧರ್ಮದ ಪವಿತ್ರ ಗ್ರಂಥವು ಒಂದು ಕೆಂಡ ಭಗವದ್ಗೀತಾ ಅಂದ್ ಪನ್ಪ ಶ್ರೀಮದ್ ಭಗವದ್ಗೀತಾ ಅಂದ್ ಪಂಡ ಎಂಕಲು ಮಹಾಭಾರತದ ಒಂಜಿ ಭಾಗವು ಐನು ಪವಿತ್ರ ಗ್ರಂಥ ಅಂದ್ ಪಂಡ ಕಾಲಾನುಕ್ರಮಟ್ಟು ಎಂಕಲು ಏತೋ ಧರ್ಮದ ಪೀರವರಿದು ಬಿಡು ಅಂಡ ಮೂಲ ಶಾಸ್ತ್ರ ನಿಕಲು ತೆರಿದ ನಕಲು ಕೇಂಡ ಇಡೀ ಧರ್ಮದ ಮೂಲ ಗ್ರಂಥವು ಒಂದು ಕೇಂಡ ಚತುರ್ವೇದ ವೇದ ಸನ್ನಿಹಿತವಾದ ವೇದ ಮೂಲೀಯವಾದ ಬತ್ತಿನಂಚಿನ ಧರ್ಮ ಅಂಚಾದ ಕಾಲಾತೀತವಾಯಿನ ಸೀಮಾತೀತವಾಯಿನ ಪರಿಕಲ್ಪನೆಡು ವೇದ ಪನ್ಪುನವು ಪುಟ್ಟುಣಿಗೆ ಈ 4 ವೇದಡು ದಿಂಜ ಪ್ರಾಕೃತ ವೇದವು ಒಂದು ಕೇಂಡ ಋಗ್ವೇದದ ರಾತ್ರಿ ಪರಿಶಿಷ್ಟ ಒಂಜಿ ಭಾಗ ಉಂಟು ಆ ಪರಿಶಿಷ್ಟ ಭಾಗದ 14ನೇ ಪರಿಚ್ಛೇದಡು ಒಂಜಿ ಮಂಡಲ ಬರ್ಪುಂಡು ಆ ಮಂಡಲದ 127ನೇ ಶ್ಲೋಕಡು ಒಂಜಿ ಸ್ತುತಿ ಬರ್ಪುಂಡು ದುರ್ಗೇಶು ವಿಷಮೇನ ಘೋರೆ ಸಂಗ್ರಾಮ ರಿಪು ಸಂಕಟೆ ಎಂದು ಅವಳು ದೇವಿ ಪನ್ಪುನವು ಎಂಚ ರಡ್ಡು ಹೊರಟು ಆರಾಧನೆ ಆಪುನು ಪನ್ಪುನೇಕ ಅವು ಪ್ರಾಚೀನ ಉಲ್ಲೇಖ ಇತ್ತೆನ ಮಾಡ ಉಪ್ಪುನವು ಅಂಚನೆ ಮಹಾಭಾರತದ ಅನುಶಾಸನಡು 14ನೇ ಪರ್ವಡು ವಿಶೇಷವಾದ ಬರ್ಪುನಂಚಿನ ಆಣುಲು ಮಾತ ಶಿವ ಪೊಣ್ಣುಲು ಮಾತ ಪಾರ್ವತಿ ಪನ್ಪುನ ಉಲ್ಲೇಖ ಬರ್ಪುಂಡು ಇಂಚ ಪ್ರಾಕೃತ ಕಾಲೋಡದೆ ಪೊಣ್ಣು ಪನ್ಪುನ ಹೊರುತ್ತ ಆರಾಧನೆ ಉಂಡು ಪನ್ಪುನೈಕವು ಸಾಕ್ಷಿ ಇತಿಹಾಸನು ತುಂಡ ಬಂದುಲೆ ಇನಿ ನಮ್ಮ ದೇವಿನ ರೂಪಡು ನಮ್ಮ ಆರಾಧನೆ ಮಲ್ಪ ಒಂಜಿ ಪೊಣ್ಣಗ 4 ಕೈ ಒಂಜಾತ್ ಶಕ್ತಿ ಪ್ರತೀಕವಾದ ಆಂಡ ಈ ಜಗತ್ತುಡು ಇದು ಬಾರಿ ಮುಖ್ಯವಾದ ಜೋಕ್ಲು ತೆರೆಯೋಡಿತ್ತಿನಂಚಿನ ಸತ್ಯ ಈ ಜಗತ್ತುಡು ಭಾರತತ್ತು ಸುರುಕಾದ ಪೊಣ್ಣನ ಆರಾಧನೆ ಮಲ್ತೀನಿ ದೇವಿನ ಆರಾಧನೆದ ಮೂಲ ಕಲ್ಪನೆ ಬತ್ತೀನಿ ಯುರೋಪ್ ರಾಜ್ಯಡ್ದು ಅವಳು ವೀನಸ್ ಪನ್ಪುನಂಚಿನ ಒಂಜಿ ಪೊಣ್ಣುನ ರೂಪನು ಇಂದ್ರಿಯ ಕೇಂದ್ರಿತವಾದ ಆರಾಧನೆ ಮತ್ತು ಹೊಂದಿತ್ತೇರು ಸರಿಸುಮಾರು ಕ್ರಿಸ್ತಪೂರ್ವ 2,500 ವರ್ಷದ ದುಂಬು ಐದು ಬೊಕ್ಕ ಮಾಲ್ತೋಸ್ ಪನ್ಪುನಂಚಿನ ಒಂಜಿ ಜನಾಂಗ ಅವೇ ಪೊಣ್ಣನ ಆರಾಧನೆ ದುಂಬು ಕನಂಡು ಒಂಜಿ ಎರುತ್ತ ರೂಪೋಡು ಉಪ್ಪುನಂಚಿನ ಪೊಣ್ಣನ ಆರಾಧನೆ ಮಲ್ತೊಂದು ಬತ್ತಂಡು ಈಜಿಪ್ಟದ ಪಿರಮಿಡ್ದ ಬರಿಟ್ಟು ತಿಕ್ಕುನ 10,000 ವರ್ಷದ ದುಂಬುದ ಬೇತೆ ಬೇತೆ ಪ್ರತಿಮೆಲು ಪೊಣ್ಣನ ಆರಾಧನೆ ಆ ಕಾಲೋಡು ಈಜಿಪ್ಟುಡು ಉಂಡು ಪನ್ಪುನೇಕ ಸಾಕ್ಷಿಯಾದಿತ್ತು ಅತ್ತ ಅಂದೆ ಬ್ಯಾಬಿಲೋನಿಯಾ ಪನ್ಪುನವಳು ಉಪ್ಪುನಂಚಿನ ಇಷ್ಟಾರ್ ಪನ್ಪುನಂಚಿನ ಒಂಜಿ ಉಗ್ರ ದೇವತೆ ಇಡೀ ಭಾರತೀಯತೋಡು ನಮ್ಮ ಓ ಕಾಳಿಂದ ಪನ್ಪ ಐಕ್ ಮೂಲವಾಯಿನ ರೂಪ ಅಂದು ವಿದ್ವಾಂಸರು ಪನ್ಪೇರು ನನ್ನ ಭಾರತ ಇಟ್ಟು ಪಿರವರಿದಿಚ್ಚಿ ಇಡೀ ನಮ್ಮ ಹಿಂದೂ ಪನ್ಪುನ ಶಬ್ದಗ್ ಮೂಲ ರೂಪವಾಯಿನ ಸಿಂಧೂ ಪನ್ಪುನ ನಾಗರಿಕತೆ ಪುಟ್ಟಿನ ಕಾಲೋಡು ಅಪಗ ಸೈಂಧವ ಸಂಸ್ಕೃತಿಡು ಉಪ್ಪುನಂಚಿನ ಬೇತೆ ಬೇತೆ ಪ್ರತೀಕಡು ಕ್ರಿಸ್ತಪೂರ್ವ 2,000 ದುಂಬುದ ಕಾಲದ ಉಲ್ಲೇಖಡು ನಮ್ಮ ಪೊಣ್ಣನ ಹೊರುತ್ತ ಆರಾಧನೆ ತೂಪ ಅವಳು ಒಂಜಿ ಪೊಣ್ಣನ ಗರ್ಭ ಉಡೇರದು ಬತ್ತಿನಂಚಿನ ದೈತ ಒಂಜಿ ರೂಪ ಇತ್ತನಿಗೆ ಅವು ಲೋಕಡು ಫಲವಂತಿಕೆದ ಆರಾಧನೆ ಪೊಣ್ಣು ಪನ್ಪನೆಗೆ ಸಾಕ್ಷಿ ಅವೇ ಲೆಕ್ಕನೆ ಹರಪ್ಪ ಮೆಹೆಂಜೋದಾರದ ಒಂಜಿ ಪ್ರತಿಮೆಡು ಒಂಜಿ ಕಲ್ಲುದ ರೂಪೋಡು 7 ಜನ ಪೊಣ್ಣುಲೆನ ಆರಾಧನೆ ನಡೆತೆಂದು ಇನಿ ನಮ್ಮ ಶಾಸ್ತ್ರ ಪನ್ಪುನ ಸಪ್ತಮಾತೃಕೆದ ಆರಾಧನೆಗೆ ಅವೇ ಮೂಲ ಅಂದು ಇತಿಹಾಸಕಾರರು ಪನ್ಪೇರು ರಡ್ಡು ಇತಿಹಾಸನು ನಮ್ಮ ತಗೊಂಡ ಈತ ಪೂರ ಕಲ್ಪನೆ ಉಪ್ಪುನಂಚಿನ ಪೊಣ್ಣನ ಆರಾಧನೆದ ಒಂಜಿ ರೂಪ ಮಹಮ್ಮಾಯಿ.